Hi guys, welcome back to our YouTube channel. Yeah, Nikhil's host. In yeah, Nikhil, ಯಾವ ವಿಡಿಯೋ ಕನೈತೆ ಬಂದಂದ ಈ ಭಾರತನ ಒಂದು ಮಿಸ್ಟೀರಿಯಸ್ ಲ್ಯಾಂಡ್ ಒನ್ ಪೇರು ಅಂಚಿತ್ನ ಒಂದು ಮಿಸ್ಟೀರಿಯಸ್ ಲ್ಯಾಂಡ್ ಒಂದು ಐನ ಬಗ್ಗೆ ಒಂದು ವಿಚಿತ್ರ ಬೇತೆ ಬೇತೆ ಐನ ಅಂಚಿತ್ನ ಒಂದು ವಿಚಿತ್ರ ಐನ ಪ್ಲೇಸಿನ ಬಗ್ಗೆ ನಿಖಿಲ್ ಎದುರು ಕನೈತೆ ಟೈಮ್ ವೇಸ್ಟ್ ಮಾಡ್ಬಂದೆ ಈ ವಿಡಿಯೋದಲ್ಲಿ ಹೋಗಿ ಫಸ್ಟ್ ಏನ್ ಮಾಡ್ದಂಡ ಆಂಧ್ರ ಪ್ರದೇಶ ಚಿತ್ರ ಲೇಪಾಕ್ಷಿ ಟೆಂಪಲ್ ಈ ಲೇಪಾಕ್ಷಿ ಟೆಂಪಲ್ದ ಬಗ್ಗೆ ನಿಖಿಲ್ ಕೇಂದಿಪ್ಪಾರು ಲೇಪಾಕ್ಷಿ ಟೆಂಪಲ್ ಕೊಂಡ್ನ ಚಿತ್ರ ನಿಖಿಲ್ ಹಿಸ್ಟ್ರಿ ಪೂರ ಕೇಂದಿಪ್ಪಾರು ಅಂಚಿತ್ನ ಅವೇ ಒಂಜಿ ಲೇಪಾಕ್ಷಿ ಟೆಂಪಲ್ ಒಂಜಿ ಎಲ್ಪ ಬಗೆತ ಒಂಜಿ ಕಂಬಲುಲ್ಲ ಈ ಎಲ್ಪ ಕಂಬಲೇಡು ಎಲ್ಪ ಕಂಬಲ ವಿಚಿತ್ರ ಇಜ್ಜಿ ಆಡ ಒಂಜಿ ಕಂಬ ಮಾತ್ರ ಭಾರಿ ವಿಚಿತ್ರ ಉಂಟು ವಿಷಯ ಏನ್ ಮಾಡ್ದಂಡ ಮೂಲು ಒಂಜಿ ಕಂಬ ಗಾಲಿಡ್ ತೇಲೊಂದುಂಡು ಒಂದು ತೇಲೊಂದು ಎಂಚ ಉಂಡು ಮನ್ಪುನಂಚಿತ್ತಿನ ಒಂಜಿ ಆ ಟೆಕ್ನಾಲಜಿ ತುಂಬುದಾಕಲು ಒಂಜಿ ವಾರೀತಿ ಮಂದೆರ್ ಮಂಡುಪುನ ಬಾರಿ ಒಂಜಿ ವಿಚಿತ್ರ ಅವತ್ತಂದ ಅವು ಎಂಚ ಉಂಡು ಏರು ಎಂಚ ಮನ್ಪರಾಪುನ ಮನ್ಪುನಂಚಿತ್ತಿನ ಒಂಜಿ ಬಾರಿ ನಿಗೂಢವಾದುಂಡು ಅವತ್ತಂದೆ ಅಲ್ಪ ಇಪ್ಪುನಾಕಲು ಒಂಜಿ ನಂಬೋಲಿಗೆ ಎಂಜ ಮಂಡಂದಾಂಡ ಆ ಒಂಜಿ ಕಂಬದ ಉಲಾಯ್ಡ್ ಪಂಡ ಅಡಿರ್ದೆ ಕುಂಟು ಮೀನಿ ಪಾಸ್ ಮಂತಂದಾಂಡ ಸಂಪತ್ತು ವೃದ್ಧಿ ಆಪುನ ಮನ್ಪುನಂಚಿತ್ತಿನ ಒಂಜಿ ನಂಬೋಲಿಗೆ ಪೂರ ಉಂಡವಳು ಕರ್ನಾಟಕ ಇಪ್ಪುನಂಚಿತ್ತಿನವೇ ಒಂಜಿ ಪ್ಲೇಸ್ ನಿಕ್ಲೆ ಪೂರ ಆಲ್ಮೋಸ್ಟ್ ಗೊತ್ತುಂಡು ದಯತ ಮಂಡಂದಾಂಡ ಇತ್ತು ತಲಕಾಡು ಒಂಜಿ ಮಿನಿ ಮರುಭೂಮಿ ಉಂಡು ಇದು ನಮ್ಮ ಮರುಭೂಮಿಗೆ ಪೋಡುಂದಾಂಡ ದೂರ ದೂರ ಪೋಡುಂದ ಅಲ್ಲೆಜ್ಜಿ ನಮ್ಮ ಕರ್ನಾಟಕಡೆ ಒಂಜಿ ಮರುಭೂಮಿ ಉಂಡು ಈ ಮರುಭೂಮಿಡು ಇಂದು ತಲಕಾಡು ಉಂಡು ಅವತ್ತಂದೆ ಈ ಮರುಭೂಮಿಡು 30 ದೇವಸ್ಥಾನ ಉಲ್ಲ 30 ದೇವಸ್ಥಾನಡು ಇತ್ತೆ ತೋಜರ್ ತೀಯ ದಿಕ್ಕುನ ಮಂಡಂದಾಂಡ ನಂಗೊಂಜಿ ಒಂಜಿ 5 ದೇವಸ್ಥಾನ ಅಲ್ಲ ಅತ್ತನ ಮೂಜಿ ದೇವಸ್ಥಾನ ಮಾತ್ರ ಬಾಕಿದ ದೇವಸ್ಥಾನ ಪೂರ ಈ ಪೊಯ್ಯದ ಅಡಿಟೆ ಊದು పోతుంది పండ అయితే మిత్తు మరలు అన్న పొయ్య బుర బురదు మరుభూమి దా ಲೆಕ್ಕ ಆತಂಡೆ ಈ ಮರುಭೂಮಿ ಯಾರಲ್ಲಿ ಒಂಜಿ ಕಾರಣ ಉಂಡು ದಾಯ ಬಂಡದಂಡ ದುಂಬು ಈ ಒರ್ತಿ ಶಿವದೇವರನ ಒಂಜಿ ಭಕ್ತಿ ಆದಿತ್ತಾಳು ಆನ ಕಣ್ಣನಿ ತೀರ್ದಾದ ಬೊಕ್ಕ ಆ ಭೂಮಿಗಾರು ಶಾಪ ಕೊರ್ಪಾರು ಐದು ಬೊಕ್ಕ ಅವಳು ಮರುಭೂಮಿ ಆಪುಂಡು ಈ ಮರುಭೂಮಿ ಆದ ಬೊಕ್ಕ ಅವಳೇ ಪರಪ್ಪುನಂಚಿತ್ತ ಒಂಜಿ ನದಿ ಹೋಗು ಬಂಡದಂಡ ಕಾವೇರಿ ನಿಗ್ಲೆ ಗೊತ್ತಿಪ್ಪಡು ಕಾವೇರಿ ಹೋಗಿ ಪುಟ್ಟಿನಂದಂಡ ತಲಕಾಡು ಪುಟ್ಟಿನಂದ ಅಂಚಿತ್ನ ತಲಕಾವೇರಿ ಮನ್ಪೇರು ತಲಕಾಡು ಸೇಮ್ ಅಲ್ಪನೆ ಪ್ಲೇಸ್ ಬರ್ಕೊಂಡು ಆ ಕಾವೇರಿ ನದಿ ಅಲ್ಪ ಸುಂಟರ ಗಾಳಿ ತಲಕ ತಿರ್ಕೊಂಡು ಅಲ್ಪ ಆ ಒಂಜಿ ಪ್ಲೇಸ್ ಮಾತ್ರ ಆ ಪ್ಲೇಸ್ ಸುಂಟರ ಗಾಳಿ ತಲಕ ತಿರ್ಗದು ಇಂಚು ಬೂರ್ಡು ಪಂಡ ಆಲ್ಮೋಸ್ಟ್ ಜಾಸ್ತಿ ಸುಂಟರ ಗಾಳಿ ಬರ್ಪುನಂಚಿನ ಪ್ಲೇಸ್ ಹೋಗ್ಕೊಂಡ ತಲಕಾಡು ಅವು ಫುಲ್ ಮರುಭೂಮಿನ ಮುರ್ಕುದು ಹೋತುಂಡು ಅಂಕಿತ್ತೆ ಟ್ವಿನ್ಸ್ ನಾಕ್ಲಿ ಅಂತೂ ನಾ ಬಾರಿ ಖುಷಿ ಆಪುಂಡು ದಾಯ ಪಂಡ ಟ್ವಿನ್ಸ್ ನಾಕ್ಲಿ ತುಯ್ಯರು ಒಂಜೇ ಲೆಕ್ಕ ಇಪ್ಪೇರು ಸಿಮಿಲಿಯರ್ ಅದಿಪ್ಪೇರು ಅಂಚ ಯಾನ್ ಪನ್ಪುನಂಚಿತ್ತ ಒಂದೊಂಜಿ ಊರುಡು ನಿಕ್ಲೆಗ್ ಆಲ್ಮೋಸ್ಟ್ ಓ ಏರಿಯನ್ ತುಯ್ಯಂಡಲ್ಲ ಟ್ವಿನ್ಸ್ ನಾಕ್ಲೆ ದಿಕ್ಕುವೇರು ಒಂದು ಓಲೂರು ಅಂಡಂದಾಂಡ ಕೇರಳ ಡಿಪ್ಪುನಂಚಿತ್ತ ಮಲಪ್ಪುರಂ ಪನ್ಪುನಂಚಿತ್ತ ಒಂಜಿ ಊರುಡು ಅವ ಊರುದುಲ ಡಿಪ್ಪುನಂಚಿತ್ತ ಕೊಡಿನಿ ಪನ್ಪುನ ಗ್ರಾಮಡು ಈ ಗ್ರಾಮಡು ಪುಟ್ನ ಆಲ್ಮೋಸ್ಟ್ ಪೂರ ಎಲ್ಲ ಅಮರ್ದ ಪುಟ್ನಾಕ್ಲೆ ಇಪ್ಪುನ ಅವತ್ತಂದೆ ಅವಳು 24 ಸಟ್ಟರ್ದು ಜಾಸ್ತಿ ತ್ರಿವಳಿ ಬಂಡ ಮೂಜಿ ಅಮರ್ ಜೋಕುಲು ಉಪ್ಪ ಅವತ್ತಂದೆ ಅವಳು ಏತಿತ್ತೆ ಜೋಕುಲು ಉಳ್ಳು ಬಂಡಂದಾಂಡ ಒಂಜಿ 200 ಸಟ್ಟರ್ದು ಜಾಸ್ತಿ ಅಮರ್ ಜೋಕುಲು ಪೂರ ಉಲ್ಲ ಬೊಕ್ಕಂಜಿ ಮೂಲು ವಿಶೇಷ ಬಂಡಂದಾಂಡ ಈತ ನಮ್ಮ ಅಲ್ತರ್ದು ಪೊಣ್ಣು ಬೇತ ಬಿದೆ ಕೊರ್ನಂದಾಂಡಲ ಮದ್ಮೆ ಅಂತ ಕೊರ್ನಂದಾಂಡಲ ಅಕಲೆಗೆ ಪುಟ್ಟು ನಂಚಿತ್ತ ಜೋಕುಲು ಸಮೇತ ಎಂಚ ಬಂಡಂದಾಂಡ ಟ್ವಿನ್ಸೆ ಐಕೆ ಈ ಊರಿಗೆ ಪುದರ್ ಎಂಜ ಬಂಡಂದಾಂಡ ಟ್ವಿನ್ಸ್ ಟೌನ್ ಅಂದೆ ಪುದರ್ ನಿಕ್ಲೆಗಿತ್ತ ಒಂಜಿ ಎಲ್ಪ ಕೆಜಿದ ಒಂಜಿ ಬಂಡೆಕಲ್ಲನು ನಿಕ್ಲು ತೆರ್ಪುಳೆ ಬಂಡಂದಾಂಡ ನಿಕ್ಲೆ ತೆರ್ಪಡು ಸಾಧ್ಯ ಉಂಡ ಹೆಚ್ಚಿ ಒರಿಯಡ ತೆರ್ಪಡು ಸಾಧ್ಯ ಅವು ಅತ್ತಂದೆ ಒಂಜಿ 11 ಜನ ಸೇರ್ದು ಖಾಲಿ ಒಂಜಿ ಬಿರೆಲ್ಡು ಕಂಡ ತೋರ್ಬೇರಡ್ಲೆ ಖಾಲಿ ದೀದ ತೆರ್ಪ ತೀರ್ನ ಆಬುಜಿ ಆಡ ಯಾನ್ ಮನ್ಪುನ ಹಚ್ಚಿದ ಒಂಜಿ ಪ್ಲೇಸ್ಡ್ ಒಂದು ಓಲುಂಡು ಮಂಡಂದಾಂಡ ಮಹಾರಾಷ್ಟ್ರಡುಂಡು ಮಹಾರಾಷ್ಟ್ರ ಡಿಪ್ಪುನ ಹಚ್ಚಿತ್ತಿನ ಒಂಜಿ ಟೆಂಪಲ್ಡ್ ಇಂಚಿತ್ತಿನ ಒಂಜಿ ಬಂಡೆಕಲ್ಲು ಉಂಡು ಈ ಬಂಡೆಕಲ್ಲದ ವಿಶೇಷನೇ ಅಂಚಿತ್ತಿನ ಒಂಜಿ ವಿಶೇಷ ಯಾನಿದೆ ಕಡೆ ಬಂಡೆ ಅಂತ 11 ಜನ ಒಂಜಿ ಖಾಲಿ ತೋರ್ಬೇರಡ್ಲೆ ತೆರ್ಪುನ ಹಚ್ಚಿತ್ತಿನ ಅಂಚಿತ್ತನೆ ಒಂಜಿ ಬಾರಿ ಒಂಜಿ ವಿಚಿತ್ರವಾಯಿನ ಅಂಚಿತ್ತಿನ ಒಂಜಿ ಬಂಡೆಕಲ್ಲು ಈ ಒಂದು ದೇವಸ್ಥಾನದ ಪುದರ್ ಎಂಜ ಮಂಡಂದಾಂಡ ಹಜರತ್ ಕಮರ ಅಲ್ಲಿ ದರ್ವೇಶ್ ಪಂಪನ ಚಿತ್ರ ಒಂಜಿ ಟೆಂಪಲ್ ಈ ಟೆಂಪಲ್ ಫೇಮಸ್ ಅತ್ತ ಅಲ್ಪೇಪನ ಬಂಡೆಕಲ್ಲು ಬಾರಿ ಫೇಮಸ್ ದಾಯ ಮಂಡಂದಾಂಡ ಆ ಬಂಡೆಕಲ್ಲು ದುಂಬು ಬಾಡಿ ಬಿಲ್ಡರ್ ನಕ್ಲು ಯೂಸ್ ಮಾಡ್ತದೆ ಇತ್ತನ ಚಿತ್ರ ಒಂಜಿ ಬಂಡೆಕಲ್ಲು ಆ ಬಂಡೆಕಲ್ಲಿಗೆ ಒಂದು ಕಮರ ಅಲ್ಲಿ ಪಂಪನ ಚಿತ್ರ ಒಂಜಿ ಸೂಪೀಸ್ ಅಂತೆ ಶಾಪ ಕೊರ್ಪೆ ಆ ಶಾಪ ಕೊರ್ದಾದ ಬೊಕ್ಕ ಆ ಕಲ್ಲನ್ನು ಏರೆಗ್ಲ ತೆರ್ಪರಾಪುಜಿ ಆಂಡ ಆ ಕಲ್ಲನ್ನು ತೆರ್ಪುನ ಚಿತ್ರ ಒಂಜಿ ಟೆಕ್ನಿಕ್ ಹೋಗಿ ಬಂಡಂದಾಂಡ 11 ಜನ ಸೇರ್ದು ಆ ತೋರ್ ಬೇರೆನ್ನು ಐಕ್ ದೀವೋಡು ಐಕ್ ದೀದಾದ ಒಕ್ಕ ಜೋರಾದ ಆ ಸೂಪಿ ಸಂತನ ಪುದರ್ ಬಣ್ಣಗ ತನ್ನತೆಗೆ ಗಾಲಿಡು ಆ ಕಲ್ಲು ಮಿತ್ತು ಬರ್ಕೊಂಡು ಒಂದು ಬಾರಿ ವಿಚಿತ್ರ
ಅವತ್ತಂದು ಅವು ಎಲ್ಪ ಕೆಜಿ ಉಂಟು ಖಾಲಿ ಗಾಳಿ ಮಿತ್ತು ಬರ್ಕೊಂಡು ಮಂಡದಂಡ ಭಾರಿ ವಿಚಿತ್ರ. ಇದು ನಮ್ಮ ಇಲ್ಲಡಿಪ್ಪುನ ಚಿತ್ರ ಒಂಜಿಟೆ ಎಲ್ಲಿ ಇತ್ತಂದಾಂಡ ದಾಯ್ತ ಅನ್ಪಣವ ಅವನು ಒಂಜ ಕೆರ್ಪ ಇಜಿಂದಾಂಡ ಪುಚ್ಚೆ ಬತ್ತುಂಡು ಇಜಿಂದಾಂಡ ಕೇರಿ ಮಾರೋ ಜೀವನ ಬತ್ತ ತಿನ್ಪುಡು ಆಂಡ ಯಾನು ಒಂಜಿ ಪನ್ಪುನ ಚಿತ್ರ ಒಂಜಿ ದೇವಸ್ಥಾನ ಮೂಡು ಆಲ್ಮೋಸ್ಟ್ ಎಲಿಕ್ಕಿಲೆಗೆ ಪೂಜೆ ಪನ್ಪುನ ಒಂದು ದೇವಸ್ಥಾನ ದೇವಿ ದೇವಸ್ಥಾನ ಕರ್ಣಿ ಮಾತಾ ಪನ್ಪುನ ಚಿತ್ರ ದೇವಸ್ಥಾನ. ಈ ದೇವಸ್ಥಾನಡ್ ಎಲಿಕುಲೆ ಪಂಡ 20,000 ಜಾಸ್ತಿ ಎಲಿಕುಲಿಲ್ಲ. ಈ 20,000 ಜಾಸ್ತಿ ಎಲಿಕುಲೇನೆ ಪೂಜೆ ಅನ್ಪೇರಿ. ಈ ಪೂಜೆ ಪನ್ಪುನ ಹತ್ರ ತಂಗೆ ಎಡ್ಡೆ ಹಾಕೊಂಡು ನಾ ಪನ್ಪುನ ಚಿತ್ತಂಜಿ ನಂಬಳಿಗೆ ಬರೋ ಉಂಡು. ಅವತ್ತಂದೆ ಈ ಎಲಿಕ್ಲೆಗೆ ಒಂಜಿ ಬೇನೆ ಮನ್ಪರ ಬಲ್ಲಿ ಐಕ್ಲೆ ಆಕಾರ ಬಲ್ಲಿ ಕೆರ ಬಲ್ಲಿ ಪನ್ಪುನ ಚಿತ್ತಂಜಿ ಅಲ್ಪೊಂಜಿ ರೆಸ್ಟ್ರಿಕ್ಷನ್ಸ್ ಪೂರ ಉಂಡು. ನಂಗೆ ಅಲ್ತ ಪ್ರಸಾದ ಎಂಚ ಪಂಡದಂಡ ಆ ಎಲಿಕುಲು ತಿಂದು ಓದಿದ್ ನವೇನು ಅಲ್ತ ಪ್ರಸಾದ ಒಂದು ಎಲಿಕ್ಲೆಗೆ ದಾಯಿತ ಮಹತ್ವ ಉಂಡು ಪಂಡದಂಡ ಅವಳು ಆ ನಿಜವಾದ ಕರ್ಣಿಮಾತ ದೇವಸ್ಥಾನ ಅವಳು ದೇವಿ ಇಪ್ಪನ ಕರ್ಣಿಮಾತ. ಆ ಕರ್ಣಿಮಾತನ ಸಂಬಂಧಿಕರು ಪಂಡ ಆರ್ನ ರಿಲೇಷನ್ ದಾಖಲೆ ನೆಕ್ಸ್ಟ್ ಪುನರ್ಜನ್ಮ ಆದ ಮುಕ್ಕ ಎಲಿಕಲಾದ ಆರ್ನೊಟ್ಟಿಗೆ ನಾವು ಉಳ್ಳೇರು ಪನ್ಪುನ ಚಿತ್ತಂಜಿ ನಂಬಳಿಗೆ ಉಂಡು. ಓರ್ಲ ಮೀನಿ ಆಕಲು ಅಪರೂಪವಾಯಿನ ಚಿತ್ತಂಜಿ ಬೊಲ್ದಿ ಇಲ್ಲಿ ತೀಯರ್ ನನ್ನ ಆಕಲೆ ಬಾರಿ ಖುಷಿ ದಾಯ ಬಂಡಂದಂಡ ಆ ಬೊಲ್ದಿ ಎಲಿ ಕರ್ಣಿಮಾತ ದೇವಿಯರ್ನ ಜೋಕುಲು ಪಂಡ ಆ ಜೋಕುಲು ಒಂದು ಪಂಡ ದಾಖಲೆಯರು ಉನ್ನೀತಿ ಈ ವಿಡಿಯೋಡು. ನೆಕ್ಸ್ಟ್ ವಿಡಿಯೋ ಇಂಚಿತ್ತನೆ ಬೇತೆ ಬೇತೆ ರೀತಿಯ ಕಂಟೆಂಟ್ ನಿಖಿಲೆದ್ರು ಕನಪೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಬೊಕ್ಕ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇಂಚಿತ್ತನೆ ಬೇತೆ ಬೇತೆ ವಿಡಿಯೋ ನೆರೆದುಂಗ್ಲ ಕಣ ಇದೆ ವಿಡಿಯೋ ಎಲ್ಲ ತೂತಿದ್ದೇರೆ ಹೆಚ್ಚಿನಕ್ಲು ಹೆಂಗೆ ನಿಖಲ ಸಪೋರ್ಟ್ ಬೋಡು ಇನ್ನು ನೆಕ್ಸ್ಟ್ ವಿಡಿಯೋ ತೀಯಾರ ಮುಲ್ಪ ಕ್ಲಿಕ್ ಮನ್ಪ್ಲೆ.